ಹೌಸ್ ವೈಫ್, ಜಾಬನ್ನು ಹೋಗ್ತಾ ಇದ್ದೀನಿ. ಹಾಗಾಗಿ ಅದಕ್ಕೋಸ್ಕರ ಸುಮ್ಮನೆ ಮನೆಗೆ ಯಾಕೆ ಕೂತ್ಕೊಳ್ಳೋದು ಅಂತ ನಿಮ್ಮ ಜೊತೆ ನನ್ನ ಒಡನಾಟ ಸ್ಟಾರ್ಟ್ ಆಗಲಿ ಅಂತ ಹೇಳೋ ಕಾರಣಕ್ಕೋಸ್ಕರ ನಾನು ಹೊಸತ್ತು ಬ್ಲಾಗನ್ನು ಸ್ಟಾರ್ಟ್ ಮಾಡ್ತೀನಿ. ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ರಕ್ಷಿತಾ ಬ್ಲಾಗ್ಸ್ಗೆ ಎಲ್ರಿಗೂ ಕೂಡ ಸ್ವಾಗತ. ಇವತ್ತು ನಿನ್ನೆ ನಾನು ಮೈ ಫಸ್ಟ್ ಬ್ಲಾಗ್ ಅಂತ ಹಾಕಿ ಮೈ ಚಾನಲ್ ಮಾತಾಡಿದ ರಕ್ಷಿತಾ ಬ್ಲಾಗ್ಸ್ ಚಾನಲ್ಗೆ ಸ್ವಾಗತ. ಇನ್ನು ಕಾದೆಲ್ಲ ಸಹ ಮಸ್ತ್ ಯೋಚನೆ ಮಾಡ್ತೆ. ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ರಕ್ಷಿತಾ ಬ್ಲಾಗ್ಸ್ ಚಾನಲ್ ಕನ್ನಡ ಚಾನಲ್ಗೆ ಸ್ವಾಗತ. ನಂಬಿಕೆ ಅವಡು, ಪ್ರೀತಿ ಅವಡು, ವಿಶ್ವಾಸ ಅವಡು, ಈ ಮೂಜೆವೆಲ್ಲ ಒರಿಯುಮಿತ್ತದ ಈ ಬುಕ್ಕ ಅವೇನು ಏಪಲಾಕೊಂಡು ಉಳಿಸವರ ತೋಡು ದಯಪಡ ರಚಿತ ದಾದ ಅವರ ಇಚ್ಚಿ ಪನೋಡಂಡ ಎಲ್ಲ ಪಾತ್ರ. ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಟು ಮೈ ಚಾನಲ್ ಮಾತ್ರಿಗ್ಲ ರಕ್ಷಿತಾ ಬ್ಲಾಗ್ಸ್ಗೆ ಸ್ವಾಗತ. ನನ್ನ ಚಾನಲ್ ಮಾತ್ರಿಗ್ಲ ಎಲ್ಲ ಚಾನಲ್ಗೆ ಸ್ವಾಗತ. ಮಸ್ತ್ ದಿನ ವಿಡಿಯೋ ಬಂದು ಫಸ್ಟ್ ಮಾತ್ರಿಗ್ಲ ರಕ್ಷಿತಾ ಬ್ಲಾಗ್ಸ್ಗೆ ಸ್ವಾಗತ. ಇನಿ ಒಂದು ಹೊಸತ್ತು ಬ್ಲಾಗ್ ಬಂದು ಬೈದ ಯಾಲ ಎಲ್ಲ ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಮಾತ್ರಿಗ್ಲ ಎಲ್ಲ ಚಾನಲ್ಗೆ ಸ್ವಾಗತ. ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಮಾತ್ರಿಗ್ಲ ಎಲ್ಲ ಚಾನಲ್ಗೆ ಸ್ವಾಗತ. ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಮಾತ್ರಿಗ್ಲ ಎಲ್ಲ ಚಾನಲ್ಗೆ ಸ್ವಾಗತ. ಇನಿ ಒಂದು ಆಫ್ಟರ್ನೂನ್ ಬ್ಲಾಗ್ ಬಂದಿದೆ. ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ಚಾನಲ್ ಮಾತ್ರಿಗ್ಲ ಎಲ್ಲ ಚಾನಲ್ಗೆ ಸ್ವಾಗತ. ಇದು ಬ್ಲಾಗ್ ಬಂದಿದೆ. ಮಾರ್ನಿಂಗ್ ಮೈ ಚಾನಲ್ ಮಾತ್ರಿಗ್ಲ ಎಲ್ಲ ಚಾನಲ್ಗೆ ಸ್ವಾಗತ. ನೀವೇ ಬಂದು ಶನಿವಾರ ಬ್ಲಾಗ್ ಅನ್ನು ನಿಮ್ಮೊಂದಿಗೆ ಶೇರ್ ಮಾಡ್ತಿದ್ದಾರೆ. ಕೊಂಚಿ ಮಾತಾಡಿ ಹುಷಾರೆಲ್ಲರೂ ಬಂದಿದ್ದು. ಸೊ ಇನ್ನು ಸಂಡೆ ಬ್ಲಾಗ್ ಮಾಡ್ತದಲ್ಲ ಮೈ ಚಾನಲ್ ಎಂಚಲ್ದಾರ್ ಮಾತೆಲ್ಲ ಹುಷಾರುಲ್ಲಾರ ಬಂದೇನೊಂದಿಲ್ಲ ಎಲ್ಲ ಚಾನಲ್ಗೆ ಹಾಗೂ ಬೆಟ್ಟದಡಿ ನನಗೆ ಮಲ್ಲಿಗೆಯಾಗು ಕಲ್ಲಾಗು ಕಷ್ಟಗಳ ಮಳೆ ವಿಧಿಸುವುದು ಬೆಲ್ಲ ಸಕ್ಕರೆಯಾಗು ದೀನ ದುರ್ಬಲರಿಗೆ ಕರೋಳಗೊಂಡಾಗು. ಚಾನಲ್ ರಕ್ಷಿತಾ ಟಾಕ್ಸ್ಗೆ ಮಾತಾಡಿಗಳ ಸ್ವಾಗತ. ಹೇ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಎಂಚೋಲ್ಲರ್ ಮಾತೆಲ್ಲ ಹುಷಾರುಲ್ಲಾರ ಅಂತ. ಸೊ ಮೈ ಯೂಟ್ಯೂಬ್ ಚಾನಲ್ ಇನಿ ಎಂಕುಲು ಮಸ್ತ್ ದಿನ ಬೊಕ್ಕನಿಗಲ್ಗೆ ನೊಂದಿದ್ದ ಚಾಲೆಂಜ್ ವಿಡಿಯೋ ಮಾಡ್ತೆ. ಗುಡ್ ಈವ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಯಾರಿದ್ದೆ ಒಂಜಿ ಈವ್ನಿಂಗ್ ಬ್ಲಾಗ್ನ ಸ್ಟಾರ್ಟ್ ಮಾಡ್ಬೋದು. ಸೊ ಆಂಡಲ ಪೋಡಿ ಫಸ್ಟ್ ಡೇ ಎನ್ನಂಡು ಬಡ್ಡೆಗ್ಲಾದ ಹ್ಯಾಪಿ ಬರ್ಡೇ ಗೊಂಡಿಂದ ಮಲ್ತಿತ್ತೋರ. ಸೊ ನೆನಪಡ್ ಮಸ್ತ್ ಮನೆಗೆ ನಮ್ಮ ತುಂಬ ಬೇಸ್ ಮಾಡಿಸಿ ಅದಕ್ಕೋಸ್ಕರ ಯಾರು ಕಡೆ ಯೂಟ್ಯೂಬ್ ಚಾನಲ್ ಎಂಚುಲ್ಲರ್ ಮಾತೆಲ್ಲ ಸೌಖ್ಯನ ಯಾನಂತೂ ಮಸ್ತ್ ಸೌಖ್ಯ ಉಳ್ಳೆ. ಇನಿ ಒವೇ ರೀತಿಯ ಯಾನು ಲಾಕ್ಸನ್ನು ಯಾನು ಅಪ್ಲೋಡ್ ಮಲ್ತೊಂದಿಜ್ಜಿ. ಸೊ ಇನಿ ಒಂಜಿ 5K ಸಬ್ಸ್ಕ್ರೈಬರ್ಸ್ ಕಂಪ್ಲೀಟ್ ಆತಂಡು. ಸೊ ಐಕೋಸ್ಕರ ಯಾನಿಕ್ಲೆಗ್ ಥ್ಯಾಂಕ್ ಯು ಪನ್ರೆಗೆ ಒಂದು ಪೊಯ್ದೆ. ಸೊ ಡೇ 1 ಹಿಡ್ದು ಏರ್ ಮತ್ತು ಎನ್ನ ವಾಚ್ ಮಲ್ತೊಂದುಲ್ಲ ವೀಡಿಯೋಸ್ ನಿಗ್ಲಿಕ್ಕೆ ಫಸ್ಟ್ ಆಫ್ ಆಲ್ ಥ್ಯಾಂಕ್ಸ್ ಪನ್ರೆ ಯಾನು ಇಷ್ಟ ಮಲ್ಪುವ ಅಂಚನೆ ಅರ್ಧರ್ದು ಬತ್ತಿನಗ್ಲ ಆದಿಪ್ಪಡು ಏರ್ಲ ಆದಿಪ್ಪಡು ಪ್ರತಿ ಒಂಜಿ ಜನಕ್ಲ ಏರೆನ್ನ ವೀಡಿಯೋನು ವಾಚ್ ಮಲ್ತೊಂದುಳ್ಳರು ನಿಕ್ಲೆಗ್ಲ ಥ್ಯಾಂಕ್ ಯು. ಅಂಚನೆ ಯಾನು ತಪ್ಪು ಹೆಜ್ಜೆ ದೀವೊಂದು ಇಪ್ಪುನಾಗ ಅಂಚ ದೀವೊಡ್ಚಿ ಅಂಚನೆ ಯಾನು ಬುಲ್ತೊಂದು ಇಪ್ಪುನಾಗಲ ಯಾಲ ನಿಗ್ಲಿಗೆ ಉಲ್ಲೆ ಅಂಚನೆ ಎಂಕ್ ಅಣ್ಣೆ ಇಜ್ಜಿನ ಪನ್ನಾಗ ಯಾನ್ ನಿನ್ನ ಅಣ್ಣೆ ಅದು ಬರ್ಪೆ ಅಕ್ಕ ಇಜ್ಜಿ ಪಂಡೆ ಅಕ್ಕ ದೂರಡುಲ್ಲಲು ಅಂತ ಪನ್ನಾಗ ಯಾನ್ ಇಕ್ಕ ಅಕ್ಕ ಅದುಲ್ಲೆ ಅಮ್ಮ ಅದುಲ್ಲೆ ಮೆಗ್ಗೆ ಅದುಲ್ಲೆ ಅಣ್ಣೆ ಅದುಲ್ಲೆ ಅಂತ ಪಂದು ಮಸ್ತ್ ಜನ ಸಪೋರ್ಟ್ ಮಲ್ದಾರು ನಿಕ್ಲೆಗ್ಲಾ ಥ್ಯಾಂಕ್ ಯು. ಅಂಚನೆ ಬ್ಯಾಡ್ ಕಮೆಂಟ್ಸ್ ಮಲ್ದನಕ್ಲೆಗ್ಲಾ ಥ್ಯಾಂಕ್ ಯು. ದಯಪಂಡ ನಿಂಗಲ್ ಬ್ಯಾಡ್ ಕಮೆಂಟ್ಸ್ ಮಲ್ತಿನಕ್ಲಾತ್ ಜಾಸ್ತಿ ನಮ್ಮ ಬೆಳೆಯೊಂದೇ ಪೋಪ. ಸೊ ಐಕೋಸ್ಕರ ನಿಕ್ಲೆಗ್ಲಾ ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ನಾನು ಏರಿಗೆ ಥ್ಯಾಂಕ್ ಯು ಪಂಡ್ರೆ ಇಷ್ಟ ಮಲ್ತು ಪಂಡ ನನ್ನ ಫ್ರೆಂಡ್ಸ್ನಾಗ್ಲು ಏರ್ ಮಾತ ಸಪೋರ್ಟ್ ಮಲ್ತು ಉಳ್ಳಾರು. ಸೊ ನಿಕ್ಲೆಗ್ಲಾ ಥ್ಯಾಂಕ್ ಯು. ಅಂಚನೆ 5K ಸಬ್ಸ್ಕ್ರೈಬರ್ಸ್ ಪಂಡ ಈಸಿ ಆತ್ ದಯಪಂಡ ಈತ ಯಾನೇ ಕನ್ನಡ ಚಾನಲ್ನ ಓಪನ್ ಮಲ್ದೆ ಜಸ್ಟ್ ಯಾನ್ ಅಪ್ಲೋಡ್ ಮಲ್ಪರ ಪೋಯಿಜ್ಜಿ ವೀಡಿಯೋಸ್ ಅಪ್ಲೋಡ್ ಮಲ್ತಂಡ ಆವು ಬಟ್ ಇಂಕ್ ಟೈಮ್ ಅಡ್ಜಸ್ಟ್ ಆವೊಂದಿಜ್ಜಿ ಅಂಚನೆ ಇಂಕ್ ಈ ಸರಿ ಪಾಡ್ಯ ರಿಚಾರ್ಜ್ ಮತ್ತು ಕಮ್ಮಿ ಆತನು. ಸೊ ಈ ತಿಂಗಳು ಇಂಕ್ ಅವೊಂದಿಜ್ಜಿ ರಡ್ ಮೇಂಟೈನ್ ಮಲ್ಪರೆ. ಸೊ ನೆಕ್ಸ್ಟ್ ತಿಂಗಳು ಬೊಕ್ಕ ಏನು ಟ್ರೈ ಮಲ್ಪುವೆ ಅಂಚ ಅದು ಈ ತಿಂಗಳು ರೀಚಾರ್ಜ್ ಖಾಲಿ ಒಂದು ವೀಡಿಯೋ
ತುಳುತ ವಿಡಿಯೋ ಪಾಡ್ರೆಗೆ ಇಂಕ ಅವನೊಂದು ಅಂಚದು. ಸೊ ನೆಕ್ಸ್ಟ್ ತಿಂಗಳೊಡ್ದು ಏನು ಟ್ರೈ ಮಲ್ಪುವ ಕನ್ನಡ ಲಾಕ್ಸ್ ಪಾಡ್ರೆ. ಸೊ ಐಕ್ಲ ಸಪೋರ್ಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಆತಿದ್ದಾರೆ ಐಕ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಐನತ್ತೆ ಎಡ್ಡೆಡ್ಡೆ ಕಂಟೆಂಟ್ಲ ಕನ್ನಡಡ್ಲ ಮಲ್ತೊಂದು ಪೋಪೆ. ಸೊ ಸದ್ಯಗ ಇತ್ತೆ ತುಳುತ ಲಾಗನ್ ಏನು ಜಾಸ್ತಿ ಇಂಪ್ರೂವ್ ಮಲ್ತೊಂದು ಪೋಪೆ. ಸೊ ಅಂಚ ಮಸ್ತ್ ಜನ ಸಪೋರ್ಟ್ ಮಲ್ತಾರೆ, ಇಂಚನೆ ಸಪೋರ್ಟ್ ಮಲ್ತೊಂದು ಇಪ್ಪುಲೆ. ಒಂಜಿ ವಿಡಿಯೋನ ಪಾಡಿ ಕೂಡಲೇ ವ್ಯೂಸ್ ಆಯ್ಜಂಡ ಏತ್ ಭಂಗ ಆಪುಂಡು ಕೆಲವು ಜನಕ್ಕೂ ಗೊತ್ತಿಪ್ಪು ಎಂಚಿನ ಪಂಡ ವೀಡಿಯೋಸ್ ಮಲ್ಪನ ಸುಲಭತ್ತು ಅವಳ ಡೈಲಿ ಕನ್ಸಿಸ್ಟೆನ್ಸಿ ಮೇಂಟೈನ್ ಮಲ್ತೊಂಬರುಡು ಒಂದಿನ ಪಾಡ್ದು ಯಾನೆಲ್ಲ ಪಾಡುಜಿ ಅಂತ ಪಂಡೆಡ ಆಪುಜಿ. ಸೊ ಐಕೋಸ್ಕರ ಸೊ ಯಾನವೇನು ಒಲ್ಲ ಬುಡ್ತುಜಿ ಮಲ್ತೊಂದೇ ಪೋಂದುಲ್ಲ ಅಂಚದು. ಸೊ 5K ಇನಿ ರೀಚ್ ಆತಂಡು ಐಕ್ ಮಾತ್ರ ನಿಗಲೇ ಕಾರಣ ಈತ ಮಾತೆರ್ಲೆ ನಾನು ಬಲೆ ಅಕ್ಕ ಮೀಟ್ ಮಲ್ಪಕಪ್ಪ ಅಂದ್ ಮಸ್ತ್ ಜನ ಎತ್ತೊಂದುಲ್ಲರು ಇಂಕ ಈ 2 ತಿಂಗಳು ಮಸ್ತ್ ನಿಗಲ್ನ ಇನ್ವೈಟ್ ಬರೋದು ಮೀಟ್ ಮಲ್ಪಕಪ್ಪ ಅಂದ್. ಸೊ ಯಾನ್ ಎರೆಗ್ಲ ಡಿಸಪಾಯಿಂಟ್ ಮಲ್ಪುಜ್ಜಿ ಇಂಕ ಬೇಲೆ ಇಪ್ಪನ್ನ ಪೊರ್ತುಗೆ ಏನು ಖಂಡಿತ ನಿಗಲೇನು ಮೀಟ್ ಅವ್ರೆ ಏನು ಖಂಡಿತ ಬರ್ಪೆ. ಇತ್ನಾಟ ಮಸ್ತ್ ಮುಜಿನಾಲ್ ಜನ ಮೀಟ್ ಆಯೆ ಯಾನು ಅಂಚದು ನಿಕ್ಲೆಗ್ಲ ಇಂಕ ಮೀಟ್ ಮಲ್ಪೋರು ಇತ್ತಂಡೆ ಯಾನ್ ಖಂಡಿತ ಚಾನ್ಸ್ ಕೊರ್ಪ ಇಂಕ ಬೇಲೆ ಇಪ್ಪನ ಪೊರ್ತುಗ ಆಪುಜಿ. ಸೊ ಪಾಂಡಾಲ ಬೇತ ಟೈಮಡು ಮೀಟ್ ಆಕ ಅಂಚನೆ ಬೇತೆ ಯೂಟ್ಯೂಬರ್ಸ್ ಕೆಲವು ಜನ ಇಂಕ ಪಂತಿನ ಯೂಟ್ಯೂಬರ್ಸ್ ಬೇತ ಪೀಪಲ್ಸ್ ಪನ್ಪುನಕ್ಕೇಂದಿತ್ತ ಯೂಟ್ಯೂಬರ್ ಬನ್ನಿ ಬೊಕ್ಕ ಗತ್ತು ಬರ್ಪುಂಡು ಲೆತ್ತಂಡ ಒಡೆಗ್ಲ ಬರ್ಪುಜೇರು ಅಂಚೆ ಇಂಚ ಪಂದ್ ಖಂಡಿತ ಯಾನ್ ಅಂಚ ಮಲ್ಪೆರ ಪೋಪುಜಿ ದಾಯಕ್ ಪಂಡ ಯಾನು ಈ ಈ ಸ್ಥಾನಡ್ ಉಲ್ಲೆ ಅಂದ್ ಪಂಡ ಐಕ್ ಕಾರಣ ನಿಗುಲೆ ಅಂಚದು ಎಂಕ್ ಅವು ಅಂಚಿದ್ನ ಒವೇ ಗತ್ತೆ ಎಂಕಿಜ್ಜಿ ನಿಗುಲ್ ಎತ್ತಿ ಕೂಡಲೇ ಯಾನ್ ನಿಗಲ್ನ ಎದುರುಡಿಪ್ಪುವ ಅಂಚನೆ ಸಪೋರ್ಟ್ ನಿಗ್ಲೆಗ್ಲ ಮಲ್ಪುವ ಎಂಕಂದತ್ತು ಯಾನ್ ಎನ್ನಂಚಿತ್ನ ಮಸ್ತ್ ಹೌಸ್ ವೈಫ್ ನಗ್ಲೆಗ ಅವಡ್ ಅಥವಾ ಬೇಲೆ ಇಪ್ಪಂದಾಗಲ ಯೂಟ್ಯೂಬ್ ಮಲ್ತೊಂದಿಲ್ಲ ನಿಗ್ಲೆಗ್ಲ ಏನು ಸಪೋರ್ಟ್ ಮಲ್ಪುವ ಖಂಡಿತ ಈತ ಪಾತ್ರ ಇಷ್ಟ ಮಲ್ಪುವ. ಐನಾ ಸಪೋರ್ಟ್ ಮಂತದ 5K ಸಬ್ಸ್ಕ್ರೈಬರ್ಸ್ ನಿಗುಲ್ ಕಂಪ್ಲೀಟ್ ಮಂತ್ ಕೊಡ್ತಾರೆ ಇಂಕ್ ಬೇತ ಯಾನ್ ಎಫರ್ಟ್ ಪಾಡ್ನೇರ್ದು ನಿಗುಲ್ಲ ಕಮೆಂಟ್ ಮಂತದ ಆತೆ ಎಫರ್ಟ್ ಪಾಡ್ದಾರ ಐಕೋಸ್ಕರ ಥ್ಯಾಂಕ್ ಯು ಸೋ ಮಚ್ ಒನ್ಸ್ ಅಗೇನ್ ನಿಗ್ಲಿಗೆ ಅಂಚನೆ ಕೋಡೆ ಯಾನ್ ಸಬ್ಸ್ಕ್ರೈಬರ್ ನೊಟ್ಟಿಗೆ ಪೋದಿತ್ತದ ಕಮಲಶಿಲಿಗ ಅಂಚನೆ ಕೃಷ್ಣ ಮಟ್ಟಾಗ ಪೋದಿತ್ತೆ. ಸೊ ವೈಷ್ಣವಿ ಅಕ್ಕ ಇಂಕ ಕೆಲವೊಂದು ಕೊಡ್ತೆ ಗಿಫ್ಟ್. ಸೊ ಅವೇ ನಿಕಲ್ನೊಟ್ಟಿಗೆ ಏನಿತ್ತು ರಿವೀಲ್ ಮಾಡ್ತೆ ಆರ್ ಪಂತೇರೆ ಇಂಕ ಒವೇ ಕಾರಣಗೋಸ್ಕರ ತೋಚ್ಪವ್ಸಿ ಅವು ಸಮ ಪೂಜಿ ಅಂತ ಪಂತೇರೆ ಆಂಡಾಲೆ ಯಾನ್ ತೋಚ್ಪವನ್ನುಲ್ಲ ದಯಪಂಡ ಇಂಕ ಆತ್ ಕೊಡ್ತೇರು ಈತ್ ಕೊಡ್ತೇರು ಅಂತ ಪಂದು ಯಾನ್ ತೋಚ್ಪವನತ್ತು. ಬಟ್ ಆರ್ನ ಅಗಲ ಮೋಕಿನ ಯಾನ್ ನಿಗ್ಲಿಗೆ ಎಕ್ಸ್ಪ್ರೆಸ್ ಮಲ್ಪುನಾತೆ. ಸೊ ತೋಚ್ಪವಿತ್ತ ಒಂದೊಂದು ಐಟಮ್. ಸೊ ಡ್ರೆಸ್ಸಸ್ ಕೊಡ್ತೇರ ಯಾನ್ ಜಸ್ಟ್ ಮಿತ್ ತೋಚ್ಪವನ್ ಪೋಪೆ ದಯಪಂಡ ಅರಿಗ್ಲಿ ಇಷ್ಟ ಆಪುಜಿಗ ಇದಕ್ಕೋಸ್ಕರ ಈ ಒಂಜಿ ಡ್ರೆಸ್ ಕೊಡ್ತೇರ. ಸೊ ಇಂಕ ಮಸ್ತ್ ಖುಷಿ ಅಂಡ ಈ ಒಂಜಿ ಡ್ರೆಸ್ ಕೊಡ್ತೇರ ಅಂಚನೆ ಬೊಕೊಂಜಿ ಡ್ರೆಸ್ ಕೊಡ್ತೇರ. ಸೊ ವೆಸ್ಟರ್ನ್ ವೇರ್ ಡ್ರೆಸ್ ಕೊಡ್ತೇರ ರೆಡ್ ಅಂಚನೆ ಸ್ಯಾರಿ ಕೊಡ್ತೇರ ಅವ ಮಸ್ತ್ ಖುಷಿ ಅಂಡ ಇಂಕ ಸ್ಯಾರಿ ತೂದೊಂದು ಅತ್ತಲೆ ಏತ್ ಖುಷಿ ಅಂಡ ಸ್ಯಾರಿ ಮಸ್ತ್ ಶೋಕೊಂಡು ಯಾನು ಎಂಚ ಎಕ್ಸ್ಪ್ರೆಸ್ ಮಲ್ಪುನ ನಂಗೆ ಗೊತ್ತಾ ಒಂದಿಜ್ಜಿ ಮಸ್ತ್ ಪಂಡ ಮಸ್ತ್ ಇಷ್ಟ ಅಂಡ ಇಂಕ ಯಾನ್ ಆಯ್ನಾತು ಬೇಗ ಒಂದೇನು ಪೊಲ್ಲಾದ ನಿಗಲ್ಲ ಎದುರು ರೆಡಿ ಆತು ಬರ್ಪೆ. ಸೊ ಇಂಕಲ್ಲ ಶೋಕ್ ತೋಜಂಡ ಬಂದು ನಿಂಗೆ ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಾಡ್ತಲೆ. ಸೊ ಸಾರಿ ಅಂಚನೆ ಒಂದು ಐತ ಪ್ಯಾಂಟ್ ಆ್ಯಂಡ್ ಟವಲ್ ಕೊಡ್ತೇರ. ಸೊ ಅಂಚನೆ ಕುಡೊಂಜಿ ಸ್ಯಾರಿ ಕೊಡ್ತೇರ. ಸೊ ಒಂದ್ಲ ಸ್ಯಾರಿ ಮಸ್ತ್ ಶೋಕೊಂಡು. ಸೊ ಯಾನು ಇಲ್ಲ ಇತ್ತೆ ತೋಚ್ಕೊಂಡಿಗ್ಲಿ ಮಿತ್ ತೋಚ್ಪಾವೆ ಯಾರಿಗೆ ಇಷ್ಟ ಆಪುದೆ ಅವು ಕಾರಣಗೋಸ್ಕರ. ನೆಕ್ಸ್ಟ್ ತಿಂಡಿ ಮಾತ್ರ ಸುಮಾರು ಕೊಡ್ತೇರ. ಸೊ ಅರ್ಧ ಓಪನ್ ಆತೀನಿ ಹಸ್ಬೆಂಡ್ ಮತ್ತು ಕೋಡಿ ಓಪನ್ ಮಲ್ದೇರು. ಸೊ ಚಿಪ್ಸ್ ಅಂಚನೆ ಚಕ್ಕುಲಿ ಆ್ಯಂಡ್ ಒಂದು ಗುಜ್ಜೆದ ಉಂಡತ ಅವು ಆ್ಯಂಡ್ ಡೈರಿ ಮಿಲ್ಕ್ ಮೂಜಿ ಕೊಡ್ತೇರು. ಸೊ ಅವೇನು ರಡ್ಡು ಒಂಜಿ ಮೈತರಿ ಕೊರಿಯ ಒಂಜಿ ಏನು ಹಸ್ಬೆಂಡ್ ಕೊರಿಯ ಬೊಕೊಂಜಿ ಯಾನ್ ಪಸಂದೆ ಅಂಚದ. ಸೊ ಈತ ಕೊಡ್ತೇರ ಆ್ಯಂಡ್ ನೆಕ್ಸ್ಟ್ ಟವಲ್ಸ್ ಮಾತ್ರ ಕೊಡ್ತೇರು ಲುಂಗಿ ಟೈಪ್ ಟವಲ್ಸ್ ಬರ್ಕೊಂಡತ್ತ. ಸೊ ಲುಂಗಿ ಅತ್ತ ಜಸ್ಟ್ ಟವಲ್ಸ್ ಪೂರ ಹೊಸತ್ತೆ ಕೊಡ್ತೇರು ಓವೆಲ್ಲ ಯೂಸ್ ಮಲ್ದಿನ ಇಂಕದೆಲ್ಲ ಕೊಡ್ತಿಜೇರ. ಅಂಚನೆ ಕೊಡೆ ದೇವಸ್ಥಾನ ಪೋದಿಪ್ಪು ನಂಗೆ ಇಂಕ್ ಕಾಜಿ ಯಾನ್ಗೆ ತೊಂದ್ರೆ ಅಂದ್ರೆ ಆ್ಯಕ್ಚುಲಿ ಪೋಯಿನ ದಯಪಂಡ ಮಾಮಿ ಪನೊಂದಿಪ್ಪೇರ ದೇವಸ್ಥಾನ ಪೋನಾಗ ಏಪಲ ಕಾಜಿ ಪಾಡ್ಪೋಡು ಎಡ್ಡೆ ಇಪ್ಪುಂಡು ಎಡ ಹಾಪುಂಡು ಅಂತ ಪಂದು. ಸೊ ಯಾನ್ ಪಾಡ್ರ ಪೋನಾಗ ಐಕ್ಲ ಕೂಡ ಆರಿಗೆ ಎತ್ತು ಕೊರಿಯರು. ಸೊ ಥ್ಯಾಂಕ್ ಯು ಸೋ ಮಚ್ ಐಕ್ಲ ದಯಪಂಡ ಇಂಕ್ ಕಾಜಿಡ್ ಮತ್ತೆ ಎಮೋಷ್ನಲ್ ಮಸ್ತ್ ಅಂಡ ದಯಪಂಡ ಯಾನು ಇತ್ತನೇಟ ಪಂಡ ಸ್ಟಾರ್ಟಿಂಗ್ ಎನ್ನ ಮದ್ಮೆ ಅನ್ನಗೊಂಡತ ಮದ್ಮೆದ ದಿನ ಸಮೇತ ಯಾನು ಈತ ಕಾಜಿ ಪಾಡೊಂದಿಜ್ಜಿ ಇನಿ ಮುಟ್ಟಲ. ಸೊ ಎನ್ನ ಫ್ರೆಂಡನ ಹಳದಿ ಶಾಸ್ತ್ರ ಇತ್ತಂಡತ ಆತ್ ಫುಲ್ಲು ಯಾನು ಕಾಜಿ ಪಾಡೊಂದಿನ. ಸೊ ಅವಾಯಿ ಬೊಕ್ಕ ಇನ್ನಿಯೇ ಪಾಡೊಂದಿಪ್ಪುನ ಎಂಕುಂದೇನು ತೂನಗೊಂಡತ ಯಾನೊಂದು
ಕೋಡೆ ಪಾಡ್ದಿನ ಇನಿ ಮುಟ್ಟ ಪಾಡ್ದು ದೀತೆ. ಸೊ ದಾಯಪಂಡ ದೇವಸ್ಥಾನದ ಪತ್ತಿಕೊಳ್ಳೆ ದೆಪ್ಪೆರ ಬಲ್ಲಿಗೆ ಅಂಚೊಂದು ನಡದಿನ ಇಪ್ಪಡೊಂದು ಪಂಡೇರು ಮಾಮಿ ಇಂಕ ಅವೊಂದು ಇಜ್ಜಿ ಆಂಡಲ ಮೂಲು ಫುಲ್ ಮೂಲ್ ಮತ್ತ ಉಂಡತೆ ಫುಲ್ ಗೀಟ್ ಬೈದುಂಡ. ಸೊ ದೆಪ್ಪುಗಂದ ಬೊಕ ಬೇಲೆ ಮಲ್ಪನ ಮತ್ತೆ ತಾಗುಂಡದ ಅಂಚದ ದಿನ ಒಂದುಂಡು ಕೈ ಫುಲ್ಲು ದೆಪ್ಪುಗಂದ ಒಂದುಂಡು ಆಂಡಲ ಮನಸ್ಸಿಜ್ಜಿ ದೆಪ್ಪೆರೆ ಇಪ್ಪಡೊಂದು ಅನ್ಸೊಂದುಂಡು. ಅದಕ್ಕೋಸ್ಕರ ಇಂಕೊಂಥರ ನೀವು ಮದ್ಮಲ್ ಯಾನ್ ಇಲ್ಲಗಿ ಮದ್ಮಲ್ ಅದು ಬೊಯ್ದ ಇತ್ತೆ ಕೋಡೆ ಮದ್ಮದಿನಿ ಬೊಯ್ದ ಅನ್ಸೊಂದುಂಡು ನೀನು ಪಾಡ್ದ. ಸೊ ಥ್ಯಾಂಕ್ ಯು ಸೋ ಮಚ್ ವೈಷ್ಣವಿ ಅಕ್ಕ. ಲೈಕ್ ಅನ್ನ ಓನ್ ಸಿಸ್ಟರ್ ಲೆಕ್ಕ ಟ್ರೀಟ್ ಮಂದೇರು. ಸೊ ಕೋಡೆದ ಲಾಗ್ಡೆ ಇಂತ ಅಪ್ಲೋಡ್ ಮಲ್ಪರ ಐಜಿ. ಸೊ ಅದಕ್ಕೋಸ್ಕರ ಇಂಥ ಲಾಗ್ ನಾನು ಅಪ್ಲೋಡ್ ಮಾಡ್ತೀನಿ. ಅಂಚನೆ ಕೆಲವೊಂದು ವೀಡಿಯೋಸ್ ಮತ್ತೆ ಉಂಡು. ಸೊ ವಾಚ್ ಮಂತ್ ಒಂಬಲ್ಲ ಡೇ 1 ಹಿಡ್ದು ಇನಿ ಮುಟ್ಟಲ್ಲ ಮಲ್ದಿನ ಪ್ರತಿ ಒಂಜಿ ಲಾಗ್ದ. ಸೊ ಕ್ಲಿಪ್ಪಿಂಗ್ಸ್ ಉಂಡು ಕಿನ್ಯ. ಸೊ ವೆಯ್ಟ್ ಮಲ್ತದ್ದು ವಾಚ್ ಮಂತ್ ಬಲೆ ಓಲಕ್ ಸ್ಕಿಪ್ ಮಲ್ಪೇರ ಪೋರ್ಚಿ ಓಕೆನಾ. ಸೊ ಥ್ಯಾಂಕ್ ಯು ಸೋ ಮಚ್ ಮಾತ್ರಿಗ್ಲಾ. ಬಾಯ್ ಬಾಯ್.